ಪೂರಕ್ಲೆಲ್ಲ ಸೊಲ್ಮೆಡು ಯಾನು ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗೆ ನಿಕ್ಲೆ ಮಾತಿರೆಲ್ಲ ಮೋಕೆಡ್ ಎತ್ಕೊಂಡೊಂದಿಲ್ಲ ಏರ್ ಮಾತ ಎನ್ನ ಚಾನಲ್ಗೆ ನನ್ನ ಸಬ್ಸ್ಕ್ರೈಬ್ ಮಲ್ದ ಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇನಿ ನಮ್ಮ ಸ್ನ್ಯಾಕ್ಸ್ ಮಲ್ಪಗ ಜೋಕ್ಲಿಗೆ ಇಷ್ಟ ಆಯ್ನ ಮುಲ್ಪ ಒಂಜಿ 4 ಮಲ್ಲ ಮಲ್ಲ ಬಟಾಟೆ ದೆತ್ತೊಂದೆ ಅವೇನ ಶೋಕು ಚೋಲಿ ದೆತ್ತದು ಒಂಜಿ ಬಟಾಟೆನ ಆಜಿ ಅತ್ತನೆ ಎಣ್ಮ ಮಲ್ಲ ಬಟಾಟೆ ಒಂಜಿ ಎಣ್ಮ ಪೀಸ್ ಮಲ್ತದೆ ಉಂದೇನೈತೆ ನಮ್ಮ ಒಂಜಿ ಪಾತ್ರೆಗೆ ಪಾಡ್ದು ಉಂದೇನು ಬೇಯರೆ ದಿವಡು ನಿಕ್ಕೊಂತೆ ಬಟಾಟೆ ಮುರ್ಕು ನಾರ್ತು ಅವೆರ್ದು ಚೂರು ಮಿತ್ತು ನೀರು ದಿಂಡೆ ಯಾವು ಒಂದು ರಪ್ಪ ಬೇಯ್ಪುಂಡು ನಮ್ಮ ಚೋಲಿ ಪ್ರದೆತ್ತದು ಐತೆ ಬೇಯರೆ ದಿಯ ಒಂದು 15 ನಿಮಿಷ ಬೇಯ್ಪುಂಡು ಬೇಯರೆ ಬಿಡ್ಕ ಇತ್ತೊಂಜಿ 15 ನಿಮಿಷ ಆಯ್ ಬೊಕ್ಕ ಯಾಂತುಲೆ ತೂಕ ಬೇಯ್ತಂಡ ಬಂದು ತುಲೆ ಶೋಕು ಬೇಯ್ತದುಂಡು ಇತ್ತೆ ನಮ್ಮೊಂದೇನು ಅರ್ಪುಗ ತುಲೆ ಇತ್ತೆ ಒಂಜಿ ಜಾಲಿಗ್ ಇಂಚ ಅರ್ಪೊಡು ಜೋಕ್ಲೆಗಂತೂ ಮಸ್ತ್ ಖುಷಿ ಆಪುಂಡು ದಿಢೀರಾದ ಆಪುಂಡು ಬಾರಿದಲ ಇಂಗ್ರೀಡಿಯೆಂಟ್ಸ್ಲ ಬುಡ್ಚಿನಿಕ್ಕ ಖಂಡಿತ ಸ್ಕಿಪ್ ಮಲ್ಪಂದೆ ಕಡೆ ಮುಟ್ಟ ತೂಲೆ ಬೊಕ್ಕ ಇಷ್ಟಾಂಡ ಒಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ ಮಲ್ಪ್ಲೆ ಪೂರಕ್ಲೆ ಶೇರ್ ಮಲ್ತದು ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಸಪೋರ್ಟ್ ಮಲ್ಪ್ಲೆ ಇತ್ತೆ ಒಂದು ಬಟಾಟೆದ ನೀರು ಅರಿತಿ ಬೊಕ್ಕ ನಮ್ಮ ಒಂದೇನು ಒಂಜಿ ಪಾತ್ರೆಗೆ ಪಾರ್ದಿಂಚ ಸ್ಮ್ಯಾಶ್ ಮಲ್ಪೊಡು ತುಲೆ ಇಂಚ ಅವು ಶೋಕದ ಸ್ಮ್ಯಾಶ್ ಆವಡು ಪಂಡ ತುಲೆ ಇಂಚ ಈತ ಶೋಕು ಸ್ಮ್ಯಾಶ್ ಆಂಡ ಯಾವು ಬೊಕೊಂಜಿ ಫ್ರೆಂಡ್ಸ್ ಒಂದೇ ನಮ್ಮ ಒಂತೆ ಹಿಟ್ಟು ದೆತ್ತದ್ಲ ನಮಗೆ ಬೋಡ ಏನದಲ್ಲ ಮಲ್ತದ್ಲ ತಿನ್ನೋಲಿ ದಲ ಹಾಳಾಪುಜಿ ಫ್ರಿಜ್ ಇರ್ದಿಂದ ಇತ್ತಲೆ ಒಂದೇನು ಈತ ಶೋಕು ಸ್ಮ್ಯಾಶ್ ಆಂಡ್ ಇತ್ತೆ ನಮ್ಮ ನೆಕ್ಸ್ಟ್ ನೆಕ್ಕ ಉಪ್ಪು ಪಾಡ್ಗ ತುಲೆ ಇತ್ತೆ ಅನ್ನಕ್ಕೆ ನಮಕ್ ಏತ್ ಟೇಸ್ಟ್ ಬೋಡ ಆತು ಉಪ್ಪು ಪಾಡು ನೋಡು ಇತ್ತೆ ಒಂದೇನು ಲಾಯಕಡು ಇಂಚದಲೆ ಶೋಕು ಮಿಕ್ಸ್ ಮಲ್ತದ ಇಂಚ ಉಪ್ಪುನರ ಬೆರವನ್ಗ ಇತ್ತೆ ಮೂಲೆಯನ್ನು ಅರಿತ ಹಿಟ್ಟು ದೆತ್ತೊಂದೆ ಒಂದು ಈತ ಪಾಡ್ವೆ ಬೊಕ್ಕ ನಮ್ಮ ತೂದು ಪಾಡು ನೋಡು ತುಲೆ ಒಂದೇನು ಅರಿತ ಹಿಟ್ಟು ಪಾಡ್ದು ಇಂಚ ಮಿಕ್ಸ್ ಮಲ್ಪೊಡು ನನ್ನ ಬೋಡಾಂಡಲ ತೂದು ಪಾಡು ನೋಡು ನಮ್ಮ ಕೈಕ್ ಅಂಟರೆ ಬಲ್ಲಿ ತುಲೆ ಒಂದುಲ ಪಾಡಿಯೆ ನನ್ನೊಂತೆ ಬೋಡಾವು ಒಂಜಿ 3/4 ವಾಟಿ ಬೋಡಾಪುಂಡು ಮಲ್ಲ ವಾಟಿಡು 3/4 ವಾಟಿ ಎಲ್ಲಿಯ ವಾಟಿ ಆಂಡ ಒಂಜರೆ ವಾಟಿ ಬೋಡಾವು ಇತ್ತೆ ತುಲೆ ಒಂದು ಶೋಕು ಆಂಡ ಇತ್ತೆ ಮುಲ್ಪನೆ ಒಂಚೂರು ಬೊಲ್ಲೆ ಪಾಡೊಂದುಲ್ಲೆ ಒಂಜಿ 2 ಸ್ಪೂನ್ ದಾತು ಎಲ್ಲಿಯ ಸ್ಪೂನು 2 ಸ್ಪೂನ್ ದಾತು ಬೊಲ್ಲೆ ಪಾಡ್ದು ಶೋಕು ಮಿಕ್ಸ್ ಮಲ್ಪುಗ ಇಂಚ ನಮ್ಮ ಲ್ಯಾಕ್ ಮಿಕ್ಸ್ ಮಲ್ತದು ದಿಯೋಡು ಬೊಕ್ಕ ನಮ್ಮ ಕೈನ ಕ್ಲೀನ್ ಆದ ದೆಕ್ಕದ ಬೊಕ್ಕ ನಮ್ಮ ಅವು ಸ್ನ್ಯಾಕ್ಸ್ ಮಲ್ಪರೆ ಸ್ಟಾರ್ಟ್ ಮಲ್ತ ನಾಣ್ತುಲೆ ಇತ್ತೆ ಒಂದು 20 ಇಂಚನಿ ಎಣ್ಣೆ ಬೆಚ್ಚವರೆ ದಿಕ್ಕ ತುಲೆ ಮುಲ್ಪನ ಗ್ಯಾಸ್ಡ್ ಎಣ್ಣೆ ಬೆಚ್ಚವರೆ ದಿಯೆ ಮೀಡಿಯಮ್ ಫ್ಲೇಮ್ಡ್ ದಿಯೆ ಗ್ಯಾಸನ್ನು ಹೈ ಫ್ಲೇಮ್ ಬುಡ್ಚಿ ಇತ್ತೆ ಮುಲ್ಪ ತುಲೆ ಎಣ್ಣೆ ಕಾಯಿನ ಇಟ್ಟ ನಮ್ಮ ಒಂದು ಸ್ನ್ಯಾಕ್ಸ್ ಮಲ್ಪರೆ ಶುರು ಮಲ್ಪಗ ಈ ಕುರ್ಕುರೆದ ಶೇಪ್ ನಮ್ಮ ಮಲ್ಪೊಡ್ತುಲೆ ಇಂಚ ಬಿರಿಲ್ದ ನಡುಟು ಇಂಚ ದೀದು ಇಂಚ ಮಲ್ತಂಡು ಕುರ್ಕುರೆದ ಶೇಪ್ ಕೊರ್ನಾಂಡು ಇಂಚ ತುಲೆ ತಿಕ್ಕೊಡು ಆತನಗ ಅವು ಕುರ್ಕುರೆದ ಶೇಪ್ ಬರ್ಪುಂತುಲೆ ಇಂಚನೆ ಪೂರ ಮಲ್ತಿ ಒಂಡೆದುಲೆ ಒಂದೇನಿತ್ತು ನಮ್ಮ ಎಣ್ಣೆ ಬೆಚ್ಚಾದಿಪ್ಪು ಐಕ ಪಾಡ್ಗ ತುಲೆ ಆ ಎಣ್ಣೆ ಶೋಕು ಬೆಚ್ಚಾತಂಡು ಇಂಚವು ಪಾಡ್ನಗ ನಮ್ಮ ಕುರ್ಕುರೆ ಅವು ಮಿತ್ತು ಬರೋಡು ಎಣ್ಣೆಡು ಆತ ಶೋಕು ಎಣ್ಣೆ ಬೆಚ್ಚಾದಿತ್ತಂಡು ಮೀಡಿಯಮ್ ಫ್ಲೇಮ್ಡೆ ಕಾಯ್ಪುಲೆ ಹೈ ಫ್ಲೇಮ್ ಬುಡ್ಚಿ ಇತ್ತ ತುಲೆ ಒಂದು ಕಾಯೊಂದುಂಡು ಒಂದು ಬೋಡಂಡ ನಮ್ಮ ಒಂತೆ ಪೊರ್ತು ಇಂಚ ಕುರ್ಕುರೆ ಶೇಪ್ ಕೊರ್ದು ಒಂತೆ ಪೊರ್ತು ಫ್ರಿಜ್ ಇರ್ದು ಇದು ಮಲ್ತಂಡ್ರ ಬೊಕ್ಕಲ ಶೋಕ್ ಹಾಪುಂಡು ಯಾನ ಅಪಗಪ್ಪಗನೇ ಮಲ್ತು ತೋಚ್ಪಾಯ ಇತ್ತೆ ತುಲೆ ಒಂದು ಕಾಯೊಂದು ಬತ್ತಂಡು ಬ್ರೌನ್ ಒಂದು ಬತ್ತಂಡು ತುಲೆ ಬ್ರೌನ್ ಆಡಿತ್ತೆ ನಮ್ಮ ದಿಪ್ಪುಗ ಈ ತಂಡ ಯಾವು ಇದನ್ನು ಒಂಜಿ ಟಿಶ್ಯೂ ಪೇಪರ್ ಪಾಡ್ದು ಐತ ಮಿತ್ತು ನೆನ್ಪುರ ಪಾಡುಂಡೆ ಈತ ನಮ್ಮದಲ್ಲೇ ನನವರ ಲಂಚನೆಯಾನು
ಕಾಯ್ತದ ಅವೇ ಪ್ಲೇಟಿಗೆ ದೆತ್ತಿವನ್ವೆ. ಇದು ನಮ್ಮ ಒಂಜಿ ಕುರ್ಕುರೆ ಶೇಪ್ ಸ್ನ್ಯಾಕ್ಸ್ ಮಲ್ತಾಂಡು ಇದು ನಾನೊಂಜಿ ಟೈಪ್ಡ್ ಅವೇ ಹಿಟ್ಟಡ್ ಎಂಚ ಸ್ನ್ಯಾಕ್ಸ್ ಮಲ್ಪೊಲಿ ಅಂದ್ ತೋಚ್ಪಾವೆ ತುಲೆ ಬಾರಿ ಶೋಕಾದ್ ಬೈತುಂಡು. ಅಂಚನೆ ಟೇಸ್ಟ್ ಎಲ್ಲ ಸೂಪರ್ ಆಪುಂಡು. ಖಂಡಿತ ಅವರ ಅಂಚ ಟ್ರೈ ಮಲ್ಪಲೆ ಜೋಕ್ಲೆ ಮಲ್ತು ಕೊರ್ಲೆ ತುಲೆ ಇತ್ತೆ ಒಂದೇನು ರೌಂಡ್ ಒಂಜಿ ಎಲ್ಲೆಲ್ಲಿಯ ಬಾಲ್ದ ಶೇಪ್ ಕೊರಡು ಇಂಚ ಇತ್ತೆ ಆಲು ಶಾರ್ಟ್ಸ್ ಆಪುಂಡು ಸೂಪರ್ ಆಪುಂಡು ತಿನಿಯರೆಗ್ ತುಲೆ ಇಂಚ ಇಂಚನೆ ಪೂರ ಬಾಲ್ಸ್ ರೆಡಿ ಮಲ್ತದ ದಿವನ್ ಬೆ ತುಲೆ ಇಂಚನೆ ಎಲ್ಲೆಲ್ಲಿಯ ಬಾಲ್ ಮಲ್ತು ರೆಡಿ ಮಲ್ತಿಗೊಂಡ ಆಂಡು ತುಲೆ ಇತ್ತೆ ನಮ್ಮ ಅವೇ ಎಣ್ಣೆಗೆ ಒಂದೆಲ್ಲ ಪಾಡ್ದು ಕಾಯ್ಪುಗ ಸೇಮ್ ಅಂಚನೆ ಮೀಡಿಯಮ್ ಫ್ಲೇಮ್ಡೆ ಕಾಯ್ಪೊಡು. ಹೈ ಫ್ಲೇಮ್ ಬೊಡ್ಚಿ ಮೀಡಿಯಮ್ ಫ್ಲೇಮ್ಡೆ ಅವು ಬ್ರೌನ್ ಕಲರ್ ಬರೋಡು ಈಜಿನ ಸರಿ ಕಾಯುಜಿ. ಇತ್ತೆ ತುಲೆ ಶೋಕು ಕಾಯೊಂದುಂಡು ಮಿಡ್ಲಡೋರ ಇಂಚ ಮಿಕ್ಸ್ ತಿರ್ಗಲೆ ದಯಪಂಡ ವರನೆ ನಿಗುಲು ಪಾಡಿಗೂಡ್ಲೇನೆ ಚೌಂಟ್ ಪಾಡ್ರೆ ಪೋಡ್ಚಿ ಒಂತೆ ಒಂಜಿ 2 ನಿಮಿಷ ಪೋಯಿ ಬೊಕ್ಕ ಇಂಚ ಚೌಂಟ್ ಪಾಡ್ದು ಇಂಚ ತಿರ್ಗಲೆ ಇತ್ತೆ ತುಲೆ ಒಂದು ಬ್ರೌನ್ ಆಂಡ್ ಇತ್ತೆ ನಮ್ಮ ಒಂಜಿ ಪ್ಲೇಟ್ ದೆತ್ತಿವನ್ಗ ತುಲೆ ಅವು ಶಬ್ದ ಎತ್ತು ಸೋಕು ಬರೋದುಂಡು ತುಲೆ ಕ್ರಿಸ್ಪಿ ಆದ್ ಬಾರಿ ಶೋಕ್ ಆಪುಂಡು ತಿನಿಯರೆಗಂತೂ ನಿಕ್ಲಿ ತಿನ್ನೋಡೊಂದಾನಾಗ ನಮ್ಮ ಒಂದೇನ ದಿಢೀರಾದ ಕಾಯ್ತದ ತಿನ್ನೋಲಿ ಹಿಟ್ಟು ರೆಡಿ ಮಲ್ತಿವಂಡ ಫ್ರಿಜ್ಡ್ ತುಲೆ ಇತ್ತೆ ರಡ್ಲ ಐಕ್ ಒಂಜಿ ಮಸಾಲ ರೆಡಿ ಮಲ್ಪುಗ ಒಂದು ನೀರುಳ್ಳಿ ಪುಡಿ 1 ಚಮಚ ನೀರುಳ್ಳಿ ಪೌಡರ್ ಪಾಡ್ಯ ಐಕಿತ್ತೆ ಒಂದು ಮುಂಚಿದ ಪೊಡಿ ಒಂಜಿ 2 ಸ್ಪೂನು ಬೊಕ ಚೂರು ಚಾಟ್ ಮಸಾಲ ಈತ್ ಪಾಡ್ದು ಒಂದೇನು ಶೋಕು ಮಿಕ್ಸ್ ಮಲ್ಪೊಡು ಒಂದು ನಮ್ಮ ಐಕ್ ಬೆರಂಡ ಟೇಸ್ಟ್ ಸೂಪರ್ ಆದ್ ಬರ್ಪುಂಡು ತುಲೆ ಇಂಚ ಮಿಕ್ಸ್ ಮಲ್ತದ ರೆಡಿ ಮಲ್ತಿವನ್ಗ ಇತ್ತೆ ನಮ್ಮ ಒಂಜಿ ಪಾತ್ರೆಗ್ ಈ ಕುರ್ಕುರೆನ್ ಪೂರ ಪಾಡ್ದು ಒಂದು ಬಾಲ್ಸನ್ನು ಬೊಡಾಡ ಐಕ್ಲ ಪಾಡೋಲಿ ಈಜಿನ ಐಕ್ ಶಕ್ಕರೆ ಎಲ್ಲ ಪಾಡೋಲಿ ಇತ್ತೆ ನೆಕ್ ನಮ್ಮ ತುಲೆ ಏತ್ ಕ್ರಿಸ್ಪಿ ಆದ್ ಬೈದು ಅಂಚನೆ ತುಲೆ ತುಲೆ ಭಾರಿ ಶೋಕು ಬೈದುಂಡು ಒಂದೇನಿತ್ತೆ ನಮ್ಮ ಒಂಜಿ ಪಾತ್ರೆಗ್ ಪಾಡ್ದು ಐಕ್ ರೆಡಿ ಮಲ್ತಿತ್ತಿನ ನಮ್ಮ ಮಸಾಲಾನ ಒಂತೆ ಪಾಡ್ದು ಶೋಕು ಬೆರವಡು ತುಯರತ ಫ್ರೆಂಡ್ಸ್ ಮಸ್ತ್ ಸುಲಭ ಮಸ್ತಲ ಇಂಗ್ರೀಡಿಯೆಂಟ್ಸ್ಲ ಬುಡ್ಚಿನೆಕ್ ದಿಢೀರಾದ ಆಪುಂಡು ಜೋಕ್ಲೆಗಂತೂ ಸೂಪರ್ ಆಗಲಿ ಮಸ್ತ್ ಖುಷಿ ಆಪುಂಡು ಇಂಚ ಮಲ್ತು ಕೊರಿಯಾರ್ಡ ಪೇಟ್ ಹಿಡ್ದು ಪೂರ ನಮ್ಮ ತಿಂಡಿ ಸ್ನ್ಯಾಕ್ಸ್ ಪೂರ ಕೊಣೊಪ್ಪುನೆಕ್ ಇಲ್ಲಲ್ಲಿ ಇಂಚ ಮಲ್ತು ಕೊರಂಡ ಆರೋಗ್ಯಗ್ಲ ಎಡ್ಡೆ ಅಂಚನೆ ಟೇಸ್ಟ್ ಎಲ್ಲ ಸೂಪರ್ ಆದಿಪ್ಪುಂಡು ಇದು ತುಲೆ ಕುರ್ಕುರೆ ರೆಡಿ ಆಂಡ್ ಸೂಪರ್ ಆದ್ ಬೈದುಂಡು ಖಂಡಿತ ಅವರ ಟ್ರೈ ಮಲ್ಪಲೆ ಬೊಕ ಎಂಚ ಆತಂಡು ಪಂದೆ ಎಂಕ್ ಕಮೆಂಟ್ ಮಲ್ತು ಪನ್ಲೆ ಅಂಚನೆ ಈ ಬಾಲ್ಸ್ ತುಲೆ ಏತು ಶೋಕು ತುಲೆ ಕ್ರಿಸ್ಪಿ ಆದ ಶಬ್ದ ತುಲೆ ಐತ ಸೂಪರ್ ಆದ್ ಬೈದುನೊಂದುಲ ನೆಕ್ಕಲ ಬುಡನ ಮಸಾಲ ಪಾಡೋಲಿ ಇದನ್ನ ಸಕ್ಕರೆದ ಪೌಡರ್ಲ ಪಾಡ್ದು ತಿನ್ನೋಲಿ ತುಯರತ ಫ್ರೆಂಡ್ಸ್ ನಿಗಲೇ ಈ ಎನ್ನ ವಿಡಿಯೋ ಇಷ್ಟ ಆನಂದೆನ್ನುವೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಪೂರಗ್ಲೆ ಶೇರ್ ಮಲ್ಪಲೆ ನಿಕ್ಲೆ ಮಾತೆರೆಗ್ಲ ಧನ್ಯವಾದ.